ಈ ಸರ್ತಿದ ದೀಪಾವಳಿ ಆಚರಣೆ ಚೂರು ಡಿಫ್ರೆಂಟ್ ಆದಿತ್ತುಂಡು. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್. ಒಂದು ದೀಪಾವಳಿದ ಲಾಸ್ಟ್ ದಿನದ ಮಿನಿ ವ್ಲಾಗ್. 2 ದಿನದ ಆಚರಣೆ ಬರ್ಸಡೆ ಮುಗಿಂಡು. 3ನೇ ದಿನ ತಾನಿ ಕೈಲ್ ಅಂಗಡಿ ಕೊರ್ರೆತ್ತನ ಐನ್ ಪತ್ತೊಂದು ಐಟಮ್ ಮತ್ತ ಪತ್ತೊಂಬರ್ರೆ ಪೇಂಟೆ ಪೋಯೆ. ಪ್ರತಿಯೊಂಜಿ ಅಂಗಡಿ ಇಡ್ಲ ಫುಲ್ ರಶ್ ಇತ್ತುಂಡು. ಮಧ್ಯಾಹ್ನ ಬೊಕ್ಕ ಬರ್ಸ ಬರ್ಪೇದನ ಮಾತೆರ್ಲ ಕಾಂಡೆನ ಇಲ್ಲಗ್ ಬೋಡ ಐನ ಐಟಮ್ ಮತ್ತ ಕೊನೊಂದಿತ್ತೇರು. ಯಾನು ಪೂ, ಫ್ರೂಟ್ಸ್, ಸ್ವೀಟ್ಸ್ ಐ ಬೊಕ್ಕ ಚೂರ್ ಪಟಾಕಿಲ ಪತ್ತೊಂಬತ್ತೆ. ಬೇಗ ಪೋದು ಬತ್ತಿನ ಟಾಂಡು ಆ ದಿನಲ ಬೇಗನೆ ಬರ್ಸ ಸ್ಟಾರ್ಟ್ ಆದಿತ್ತುಂಡು. ಯಾನ್ ಪಟಾಕಿ ಕನತಿನೇನು ಎಂಚ ಪುಡಪುನಿ ಬಂದು ಯೋಚನೆ ಮಲ್ತೊಂದಿತ್ತೆ. ಬಯ್ಯನ ಕಜಿಪ್ ಮಲ್ಪೆರೆ ಅಂದ್ ರೆಡಿ ಮಲ್ಪುನಗ ಮಣ್ಣದ ಪಾತ್ರೆ ದಿಕ್ಕೆಲ್ ದಿನಾನೆ ಪಟ ಪಟ ಅಂದ್ ಪುಡಾಂಡು ಅವು ಮಸ್ತ್ ವರ್ಷಾಂಡು ಅಂಚ ಪೋಂಡು ಬೊಕ್ಕ ಯಾನ್ ಬನಲಡೆ ಕಜಿಪ್ ಮಲ್ತೆ. ಕೋರಿದ ಸಾರ್ ಪುರ ಮಲ್ತಿ ಬೊಕ್ಕ ಇಡ್ಲಿ ಕಡೆ ದೀತಿನ ಬಂದ ಬದಿ ಐನ್ಲ ಮೈತದ ಬೇಯರೆ ದಿಯೆ. ಗೋಪೂಜೆಗೆ ಪೆತ್ತಲೆಗೆ ಚಪ್ಪೆ ದೋಸೆ ಪೂರ ಮೈತದ ಯಾಲ್ನ ರೆಡಿ ಆಯೆ. ಈ ಡ್ರೆಸ್ ಯಾನ್ 200 ರೂಪಾಯಿಗೆ ಮೀಶೋಡ್ದೆ ತೊಂದಿನಿ. ಪ್ಯಾಂಟ್ ದುಂಬುದ್ದೆ ತೊಂದಿತ್ತೆ. ಎಡ್ಡೆಂಡು ನಿಕ್ಲೆ ಲಿಂಕ್ ಬೋರ್ಡ್ ಅಂಡ ಕಮೆಂಟ್ ಮನ್ಪಲೆ. ಮೂಲ್ ದೇವರೇ ಪೂಜೆ ಪೂರ ಮಲ್ತದ ಆಯ್ಬೊಕ್ಕ ಗೋಪೂಜೆ ಮಲ್ತೊಂದುಲ್ಲ. ಆರತಿ ಮಲ್ತದ ಪೂದಿದ್ದು ದೋಸೆ ಮಾತ ಕೊರ್ದು. ಈ ಸಲಿದ ಪರ್ಬದ ಆಯ್ ಡಿಫ್ರೆಂಟ್ ಆದಿತ್ತನ್ ಪಂಡ. ಮಧ್ಯಾಹ್ನ ಬೊಕ್ಕ 3 ದಿನಲ ತೆಡಿಲಿ ಗಾಳಿ ಬರ್ಸ ಬಂದು ಬರೊಂದೇ ಇತ್ತಂಡು. ಮಸ್ತ್ ಬಂಗಾಂಡು ಆಂಡಲ ಸಿಂಪಲ್ ಆದ ತಕ್ಕ ಮಟ್ಟಿಗೆ ಸೆಲೆಬ್ರೇಷನ್ ಮಲ್ತದ. ಮೂಲಪ್ಪ ತಿಪಿಲಗೆ ಎಣ್ಣೆ ಬತ್ತಿ ಮತ ಪಾರ್ದು ದೀಪ ಇನಿಯಾಂಡಲ ಪೊತ್ತಾಗ ಬಂದು ರೆಡಿ ಮಲ್ತೊಂದುಲ್ಲೇರು. ಎಪಲದಲೆ ಕಾಂಡ 3 ದಿನಲ ದೀಪ ದಿ ಒಂದಿತ್ತ. ಈ ಸರ್ತಿ ಲಾಸ್ಟ್ ದಿನ ತಾನಿ ಮಾತ್ರ ದೀನಿ. ಇತ್ತೆ ಸಿಟೌಟ್ ಮಾತ ಇತ್ತಂಡ ದಿಯೋಲಿ ಎಂಕಲ್ನ ಜಗಲಿಡು ಚೂರ್ ಬರ್ಸ ಬತ್ತಂಡ ಗಾಳಿ ಬತ್ತಂಡ ಫುಲ್ ನೀರ್ ಬೋರುಂಡು. ಅಂಚ ತಿಪಿಲ ಮಾತ ದೀದಾನಾಗ ಅವರ ಕರೆಂಟ್ ಪೋದ್ಲ ಬತ್ತಂಡು ಬೊಕ ಬಲಸುನ ಕ್ರಮ ಉಂಡತೆ ಅಪ್ಪ ಮೂಲ್ ಬಲಸೊಂದುಲ್ಲೇರು. ಅಂಚ ಎಡ್ಡೆಡ್ ಕೈ ಮುಗಿಯೆ ಏತು ಬಲಸುಂಡಲ ತಿನ್ಪುನಿ ನಮನೆ ಅಂಡ ದುಂಬುದಕಲ್ ನಂಬಿಕೆ ದೀದೊಂಜಿ ಕ್ರಮ ಮಲ್ತಿಪ್ಪೇರು ಐನ್ ನಮ್ಮ ಬುಡ್ರೆ ಅಪ್ಪುಜಿ. ಒಂಜೊಂಜಿ ಕಡೆಟ್ ಬೇತೆ ಬೇತೆ ರೀತಿ ಸೆಲೆಬ್ರೇಷನ್ ಮಲ್ಪೇರು. ಕೆಲವು ತಿಗಡು ಬಲಿಯೇಂದ್ರ ಮತ ಲೆಪ್ಪುನ ಎಪ್ಪುಂಡು. ಮೂಲ್ ಪಟಕಿಗನತನ ವೇಸ್ಟ್ ಆಪುನ್ ದಾಯ ಪಂದ ಅಮ್ಮಲ ಸೂಸುರು ಬತ್ತಿ ಬುಡಿ ಅಪ್ಪ ಬತ್ತಿಜೇರು. ಬೊಕ ಬರ್ಸಲ ಪನಿ ತೊಂದಿತ್ತಂಡು ದುರ್ಸು ಕನದನ ನೆಲ ಚಕ್ರ ಕನದನ ಅವಲೇ ಇತ್ತಂಡು. ಎಲ್ಲಿಯಪ್ಪನ ಪುರ ಪಟಕಿಡಿ ಇಂಟ್ರೆಸ್ಟ್ ಇತ್ತಂಡು. ಇತ್ತೆ ತಿನಿಯರೆನ ನಮ್ಮ ಜಾಸ್ತಿ ಖರ್ಚಿ ಮಲ್ಪುನು. ಐತಮನದನಿ ಬೋರ್ ಆಪುಂಡು ಬಂದು ಬೀಡಿ ಪಟಕಿ ಬುಡೊಂದುಲ್ಲೆ. ಪುಚ್ಚೆಲು ತಿಂಡಿ ಬಂದು ಕೈ ತಲ್ಕುಲೊಂದಿತ್ತ. ಎಂಕ್ಲೆ ವರ್ಷ ಇಡಿ ಪರ್ಬನಿ ಬೀಡಿ ಪಟಕಿ ಹೆಚ್ಚಾದ ಬುಡೊಂದಿಪ್ಪ ಮಂಗೇರ್ಲು ಮತ ಬರ್ಪತ ಐಕ್. ಎನ್ನ ಸಿಂಪಲ್ ದೀಪಾವಳಿ ಸೆಲೆಬ್ರೇಷನ್ ಇಂಚೆ ಇತ್ತೇನೆ. ನಿಕ್ಲೇಲಿ ಈ ಮಿನಿ ವ್ಲಾಗ್ ಇಷ್ಟ ಅಂಡ್ ಫಾಲೋ ಮನ್ಪೆರೆ ಮರಪೋಚಿ. ಥ್ಯಾಂಕ್ ಯು, ಬಾಯ್.